ಇದು ನಮ್ಮ ತುಳುನಾಡಿನ ಮಣ್ಣಿನ ಸಾಧಕ, ನಮ್ಮ ತುಳುನಾಡಿನ ಹೆಮ್ಮೆಯ ಸಾಧಕ, ನಮ್ಮ ತುಳುನಾಡದ ಮಣ್ಣದ ಶಕ್ತಿ ಅವು ದೈವಾರ. ನಮ್ಮ ತುಳುನಾಡೋರ್ಮೆ ಆಪುನಂಚಿನ ಅವೇತೋ ನಮ್ಮ ನೇಮಾದುಪಡು ಕೋಲಾದುಪಡು ಅಲ್ಪ ನಮ್ಮ ಉಮೇಶ್ ಸರ್ನ ತೂದುಪ್ಪ. ಸೇವೆ ಮಲ್ಪೊಂದು ಬತ್ತಿನ ಚಾಚಿರ್ದಾಕ್ಲಿಗೆಲ್ಲ ಮಾತ ಭಕ್ತಿಯರಿಗೆಲ್ಲ ಎನ್ನ ಉಡಾಲ್ ದಿಂಜಿನ ಸೊಲ್ಮೇಲೆ ಸಂದ. ಅಜಿಪ ವರ್ಷದ ನಮ್ಮ ಉಮೇಶ್ ಸರ್ 18 ವರ್ಷದ ಬೈದಾರ್. ಯಾವ್ಯಾರೆ ವಿದಾರ್ದ ಗೋಪ ಇಂಚೆ ಬರ್ಪೋದು ಬರ್ಪಾನ ಅಜ್ಜೆ ಬುತ್ತಿ ಎಂಕ್ಲೆ ಸ್ವಾಮಿ ಸತ್ಯ ಬತ್ತ ನಾನು ಮಾನುಲ್ಲ ಮರ್ಯಾದೆ ಪ್ರಾಣುಲ್ಲ ನಿಕ್ಕಲ್ಲ ಕಲೆ ಇಲ್ಲ ತೋಜಾದು ಅಪಕಿ ತಿಜ್ಜಂದೆ ಪುರ್ಲುಡಿ ಎಣ್ಣೆ ಬೂಲೆ ಪತ್ನಿದ್ದು ಪಿರಿ ಬುಲೆ ಮಟ್ಟ ಎಂಕ್ಲ ಕಾಯ್ತು ಪುರ್ಲುಡಿ ಕೆಲಸ ಮಲ್ಪುಲೆ ಪಂಡು ದೈವದ ಉದ್ದು ಗಡ್ಡ ಊರು ಐದು ಕೆಲಸ ಜಪ್ಪು. ತುಳುನಾಡು ಏರು ಪುಟ್ಟದ ಬಲತಿನ ಕುಲರ್ ಪ್ರತಿಯೂರಿಗ್ಲ ನಮ್ಮ ಉಮೇಶ್ ಸರ್ ಪಂದ ಗುರ್ತೊಪ್ಪುಂಡು. ಬಂಗ ಏತು ಪಂಡ ಅವು ಕಟ್ಟುನೇ ಗೊತ್ತು ಪಂಡ ಎಂಕ್ಲಿಗೆ ತರೆಯದು ಕಾರು ಮುಟ್ಟ ಇತೇ ಕಟ್ಟಬಂಡು ಇದು ಮಲ್ಲ ಹನಿ ದೈವದ ಮುಗ ಗಗ್ಗಾರ ಸೇವೆ ಇದು ಬತ್ತನ ಅನಿಬಾರ್ದು ಮುಗ ಏದು ಬತ್ತನ ಕೆಲವು ಕೀಡು ಈ ವಲಸಾರಿ ದುಂಬು ಒಂಜಿ ಒರ್ಮ ಗಂಟೆಗೆ ಶುರುವಾಂಡ ಗಗ್ಗರದಿ ಶುರುವಾಂಡ ಒಂಜಿ ಗಂಟೆ ಮಧ್ಯಾಹ್ನ ಆತನಲ ಉಂಡು ಕೆಲವು ಜಾಗಡ್ ಒಂಜಿ ದಾಲಜ್ಜಿ ಆಯಗ್ ತಡ್ಡು ಉಂತಿನ ಮಾತ್ರ ಪಲಾರ ಮಾತ್ರ ಐದು ಮೈನ್ ಇರ್ಲಜ್ಜಿ ಓಲಜ್ಜಿ ಆಯಗ್ ಆಂಡಲ. ಇರೆ ನಮ್ಮ ದೈವಾರಾಧನದ ಕ್ಷೇತ್ರದ ಆ ಒಂಜಿ ಅಂಗಣ ಮಣ್ಣು ತೂನಾಗ ಆ ಶಕ್ತಿ ತೂನಾಗ ನಿಜವಾಗ್ಲೂ ನಮಕ್ ಅದ್ಭುತ ಅಂದ ಆಪುಂಡು. ಮಸ್ತ್ ಟೈರ್ಡ್ನೆಸ್ ಉಪ್ಪುಂಡು, ಮಸ್ತ್ ಸಾಕ ಆಪುಂಡು, ಸುಸ್ತು ಆಪುಂಡು ಪನ್ಪಿನ ವಿಚಾರಡ್. ಆ ಮಣ್ಣಿಗೆ ಮೆಚ್ಚು ಲೆಕ್ಕ ಕೂಡಿ ರಾಜ್ಯ ಮೆಚ್ಚು ಲೆಕ್ಕ ಒಂಜಿ ಅಪಕೀರ್ತಿ ಬರಂದ್ರೆ ಕರೆಕ್ಟ್. ಎಂಕ್ ಶರೀರಗ್ ವಾ ಒಂಜಿ ಬಂಗ ಏತ್ ಮಲ್ಲ ಅನಿ ಇತ್ತುಂಡಲ ಆ ಪುರ್ತು ಎಂಕ ಸತ್ಯೊಲೆ ಎನ್ನ ಬಿರಿಸ ಆಯ್ತದ ಪುದೆ ಕೊರಂದೆ ಏತ್ ಮರ ಅನಿಲ ಇತ್ತುಂಡಲ ಎಂಕ ಅನಿ ಗೊತ್ತಾದ್ದು. ಅದೇ. ಆ ಪೂತ ಮಲ್ಲಿಗೆದ ಪುದೆ ತಲೆಗನೆ ಯಾರಪ್ಪ ನಮಗೆ ಅದೇ. ಪನ್ಪುನ. ಓಕೆ, ಖುಷಿ ಉಂಡು, ಸಾರ್ಥಕತೆ ಉಂಡು ಐಟ್ ಅದೇ ಸರ್. ಅಂಚಿನ ನಮ್ಮಗ್ ಯಾನ್ ಏತ್ ನಟ್ ಕೈಂಪಿನ ಯಾವ ಅಂತ ಆ ಕಾಲುಡು ಆ ಜಾರಪ್ಪ ಬೊಮ್ಮದೆ ಬಂದು ಒಂಜಿ ದೈವದ ಕಲಟು ಉಂತೇರಡ ಅವು ಪನ್ಪುನ ಬುಡ್ಚವು ದೈವನೆ ಇದು ಆಸೆ ಇತ್ತು ಎನ್ನ ಮಗೆ ಮಲ್ಲ ಆಫೀಸರ್ ಅವರು ಊರ್ದಕ್ಲು ಮಾತ್ರ ಭಾರಿ ಅಭಿಮಾನ ಎಂಕ್ಲ ಅಮ್ಮೆರಡ. ಐದಕ್ಕೆ ಸಡನ್ ಸಡನ್ ಅರೆಗ್ ಆಟ ಬೈಲ ಮರಣ ವಾಪುರ್ ಪನಿಯ ಸಾಧ್ಯ ಇಟ್ಟು ಪಂಡ ಆತು ಕಠಿಣ ಬೇಲೆ ಅಂದು ಪುರ 10ನೇ ಕ್ಲಾಸ್ ಯಾನು ಪಬ್ಲಿಕ್ ಅವ ರಡ್ಡು ಸಬ್ಜೆಕ್ಟ್ ಬೈಲ ಯಾನ್. 10th public ಬುಡಕುಲ್ಲ ಯಾನು ಕಲ್ಪೋಡು ಒಂಜೆಟ್ ಪಾಸೆ ಲೆಕ್ಕೋಡು ಪಾಸೆ ಒಂಜೆಟ್ ಬೈಲ. ವೈಟ್ ಬೈಲ. ಇಂಗ್ಲೀಷ್ ಬೈಲ. ಇಂಗ್ಲಿಷ್ ಬೈಲ, ಓಕೆ. ನಾನು ನಿಕ್ ಎತ್ತು ಎತ್ತು ನಿಕ್ ಬುತಾಟೇರೆ ಎತ್ತು ನೀ. ಓ. ಅಪ್ಪ ಒಂಜಿ ಪಂತಿರು ಮಾತ್ರ ರಡ್ಡು ಮೀಟ್ ಮರಿ ಸರ್ಪೆ ಪುಂಚನೆ ಸಾನ ಆಗ್ತದೆ ಆಯ್ತು ಜೀರ್ಣೋದ್ಧಾರ ಮಾಡ್ತೀರ ಆಂಧ್ರ ಪುಂಚ ಅಂಚನೆ ದೈವದ ನರ್ತನ ಸೇವೆನಕ ಕಾರು ಬಿಚ್ಚಿನಾರ್ಲ ಗಗ್ಗಾರ ಬಿಟ್ಟು ಆ ಗಗ್ಗಾರ ಬಿಚ್ಚಿ ಬಿಡೋರು ಬೆತ್ತೆ ರಾಮರಕ್ತಾನ ಆ ಪೂಜಿಂದ ನೇಮಗಟ್ಟ್ಯಾರ ದೈವದ ಕಲೆ ಇಜ್ಜಿಲ್ಲ ದೈವದ ಕಲೆ ಉಂಡು ಉಂಡ್ಲಾರ ಒಂಜಿ ಕಜ ದಾಲ ಅಜ್ಜಿ ಪೆಟ್ಟೆ ಪೆಟ್ಟೆ ದಾವು ಕೇನೆ ಅಜ್ಜಿ ಹೋಯ್ತು ಅದು ಶಿಸ್ತು ದೇವರಿಗೂ ಮಂತ್ರ ದೈವರಿಗೆ ಸಂಧಿ ಸಂಧಿ ಒಂಜಿ ಪನೋಡಿ. ಇತ್ತದ ಕಾಲಘಟ್ಟದ ನೇಮ ಪಾಡ್ನೆಕ್ಲ ದುಂಬುದ ಕಾಲಘಟ್ಟದ ನೇಮಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು, ನೇಮ ಕೋಲದ ವಿಚಾರ ಮಸ್ತ್ ವ್ಯತ್ಯಾಸ ಉಂಡು ಪನ್ಪೇರು. ಆ ಕಾಲಗೂ ಅಂಚ ಈ ಕಾಲಗೂ ಇಂಚ ಎಲ್ಲೆಗೆ ನಾನು ಎಂಚ ಗೊತ್ತು. ಗೊತ್ತುಜಿ. ಅப்புறம் ಕಾಲು ತಕ್ಕ ನಾವು ಪೋಡಾಪುನು. ಕರೆಕ್ಟ್. ದೈವದ ಕಾಲ ಎತ್ತಂಡ ಆ ದೋಷ ಇಂಕ್ಲೇಲ ಉಂಡು. ಹ್ಮ್ ಹ್ಮ್ ಇದು ಎಂಕ್ಲು ಚಾಕ್ರಿ ಮಲ್ಪುವ ಕಟ್ಟುವ ಬಂಡಲ ಅಂದೆ. ದೈವ ಪನ್ಪುನು ಎರೆಲ್ಲ ಬುಡ್ಪುಜಿ. ಕಲ್ ಮೂಜಿಗಳಿಗೆ ಒಂದು ಪನ್ಪೇರು. ಆ ಸಂದರ್ಭ ದೈವ ಮೇಟ್ ಬರ್ಪುಣ ಒಂಜಿ ಶಕ್ತಿ ಭಯಂಕರ ಒಂಜಿ ಶಕ್ತಿ ಮೇಟ್ ಬರ್ಪುಣ ಒಂಜಿ ಒಂಜಿ ಸಂದರ್ಭ ಅವು ಇರೆಗೆ ಎಂಚ ಅನುಭವ ಆತುಂಡು? ಋಷಿ ಮೂಲ ನದಿ ಮೂಲ ಕೇಂದ್ರ ಆಪುಜಿ ಆಪುಜಿ ಮುಚ್ಕಾಲಕ್ಕೆ ಮೂಜಿಗಳಿಗೆ ಅಂತರಂಗ ದೈವ ಬಹಿರಂಗದ ಕಾಲಕ್ಕೆ ಬರೋಡು ಬಣ್ಣಗ ಅಮೃತಗಳಿಗೆ ಬರೋಣ್ಣಗ. ದೈವಾರಾಧನೆ ಕ್ಷೇತ್ರಡ್ ನಾಟ್ಯ ಮಲ್ತೊಂದುಪ್ಪಲ ತೊಡಗುದುಪ್ಪುವಾರು ಸಂದರ್ಭ ಇರೆಗ್ ಪರಿಸರ ಪೂರ ತೂವೊಂದುಪ್ಪುನಗ ಇರಡೆ ಈರ್ ಉಪ್ಪುವಾರ ಅತ್ ಇರೆಗ್ ದಾಲ ಆವೊಂದುಪ್ಪುಂಡು ಪಂದ್ ಗೊತ್ತಾವೊಂದುಪ್ಪುಜ ಸರ್ ಪರಿಸರ? ಎಂಕ್ಲು ದಾದಾಪು ಹೆಂಗೊತ್ತುಜಿ ಬೊಕ್ಕ ಬಾಕಿ ದಯಾನ್ ಬಾನೆ. ದೈವಾರಾಧನೆಡ್ ಈ ನುಡಿ ಪ್ರಮುಖ ಪಾತ್ರ ವಹಿಸುನ ನಾಟ್ಯ ಪ್ರಮುಖ ಪಾತ್ರ ವಹಿಸುನ ಸರ್ ದಾದ ಬರ್ಪುಂಡು ಸರ್? ದೈವದ ಕಲೆಟ್ ತಯಕ್ಕೆ ಇಂಚ ದೀತನ ಆ ಉಳ್ಳಾಯನ ಇಂಚ ಆತನ ಎಂಕಿ ಗೊತ್ತು. ಕೋಲಗ್ ದುಂಬುಡ್ದು ದುಂಬು ದಿನ ಕಟ್ಟನಾಗ ದೈವ ನರ್ತಕಿಯರ್ನದಲ್ಲ ನೀತಿ ನಿಯಮ ದಲ್ಲ ಉಂಡ ಒಂಜಿ ವಿಚಾರ. ದೈವ ಸಾನ್ನಿಧ್ಯ ಕುರಿಬಕ್ಕ ಎಂಕ್ಲೆಗ್ ಅಮೆ ಸೋತಿಗ ಪನ್ಪುನ ಇಜ್ಜಿ ಎಂಕ್ಲೆ. ಇಜ್ಜಿ. ನಾಲ್ ಮಲಕ ಈ ಕಮ್ಮಿ ಅಂಡ ನಾಲ್ ನಾಲಿಗೆ ಪೋಪುಣ ಕೈಟ್. ಅರೆಗಾಲ ಅತ್ತನ್ನ ಸಂದರ್ಭಡ್ ಪನಗ ನೇಮಕೋಲ ಯಜನ ಸಂದರ್ಭಡ್ ಅಂಚನ ದೈವ ನರ್ತಕಿಯರ್ನ ಜೀವನ ಕಷ್ಟ ಉಂಡು ಪನ್ಪ. ಕಷ್ಟ ಉಂಡು. ಮರಿ ಅಡು ಮೇಸ್ರಿ ಬೆಲೆ ಪೋಂತ ಆಯ್ತು ಪ್ರಾಯನು ಬಂಗಾಡು ಒಂಜಿ ಇತ್ರೆ ಕಲಂಕಾದ ಬರ್ಪುನಿ ನಾಲಿಲ್ಲು ಪೋಯಾರನು ಐಟ್ ಒಂತ ಅರಿಯ ತಾರ ಕಾಸ ಊರ್ದ ಕೊಡ್ಪೇರು ಐಟ್ ಬರೀ ಜಾಗೃತಿ ಗಂಟು ಕರ್ದು ಖರ್ಚು ಒಂಜಿ ಸಾಧ್ಯ ಬೊಕ್ಕದಿಟ್ಟು ದಾಲ ಅಂತ ಒಂಜಿ ದೈವದ ಒಂಜಿ ಕೆಲಸ ಮಾಡ್ಕೊಳಿಕ್ಕೆ ಸಾರ್ಥಕ ಅನ್ನುಂದ. ಆದ್ರೆ ಸಂಭಾವನೆ ತಿಕ್ಕುಂಡತೆ ಐಟನ ಆಕ್ಲಿನ ಜೀವನನ ದೆಪ್ಪುನಂಚಿನ ಪರಿಸ್ಥಿತಿ ಉಳ್ಳನ ನಮ್ಮ ಐತೆ ಅದು ಕಷ್ಟ ಉಂಡು ಪನ್ಪರ ನನ್ನ ಪ್ರೀತಿ ಕೊರಂಡ ಅವು ಸಂತೋಷ ಮನಸ್ಸು ಬೇಜಾರು ಕುರಿ ಅವು ಎಂಕ್ಲೆ ಆತಿ ಎಂಕ್ಲೆ. ಅರೆ ನಿಕ್ಲಿಲ್ಲ ಮನಸ್ಸು ಬೇಜಾರ ಬಲ್ಲಿ ಬಲ್ಲಿ ಎಂಕ್ಲೆ ಬೇಜಾರ ಬೇಜಾರ ಪಣಿಯಾರ ದೇವರು ಕೊರ್ಪಿ ಎಂಕ್ಲೆ ಇಂಜಿನ ಕೊಂಚ ಕೊರುವೇರು. ಬಾರಿ ಮಲ್ಲ ಅಪವಾದ ಬಾರಿ ಅಪವಾದ ಯಾಂತಾಲ ಬಂದು ದೈವ ಸಾನ್ನಿಧ್ಯ ಆತ್ಮ ಕೆಲಸ ಎಂಕ ಐಟ್ ಮತ್ತೆ ಸೂರ್ಯ ದೋಷ ತೋಜಿರು ದೋಷ ತೋಜಿದು ಇಲ್ಲ ಅಲ ಬತ್ತೆ. ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್.